ನಮಸ್ಕಾರ ಕಾತಿಯನಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ಗೂ ವೆಲ್ಕಮ್ ಮಲ್ತಂದ್ರೆ ಇನ್ನಿತ ವ್ಲಾಗ್ ಒಂದು ಯಾನಿಸ ಯೂನಿಫಾರ್ಮ್ ಕಂಟಿನ್ಯೂ ಮಲ್ತಂದ್ರೆ ಸೊ ಯೂನಿಫಾರ್ಮ್ ಪಾಡ್ದು ಬರ್ತೆ ಓಕೆ ಯೂನಿಫಾರ್ಮ್ಗೆ ಒಂದು ಇಸ್ತ್ರಿ ಪಾಡೊಮ್ಮೆ ದಾಯಪಂಡ ಯೂನಿಫಾರ್ಮ್ ಒಂದು ಜೂಲೈ ಇದು ಒಂದು ಸಾಧಾರಣ ಒಂಜಾರು ತಿಂಗಳ 9 ಲೈಕ್ ಪೊರ್ಲು ಮಲ್ತದೆ ಇಸ್ತ್ರಿ ಪಾಡದು ಬಂದು ಬೊಕ ಇಸ್ತ್ರಿ ಪಾಂಡ ಬೆನಿಫಿಟ್ ಎಡ್ಡೆ ಉಂಡು ಗ್ಯಾನ ಪನಗೆ ಒಂಜಿ ಹಂಗೆ ನೀಟೆಡ್ ಉಂಡುಂಡಲ್ಲ ಬೊಕ ಒಂಜಿ ಐಟಿ ತಿನ್ನ ಜಮ್ಸ್ ಪೂರ ಸೈಪುಂಡು ಪನ್ಪೇರು ಉನ್ಯಾಲಕ್ಕೆಂದ ಸೊ ಹಂಗೆ ಎಂಕ್ಲೆಗ್ ಕೋಟ ಸೊ ಇಸ್ತ್ರಿ ಪಾದ ರಪ್ಪತಿ ಇದಾಡಿಯ ಸ್ಕೂಟಿ ಹೋಗ್ತೀನಿ ವೈಟ್ ಹಿಡ್ಕೊ ಒಂದಿಲ್ಲ ಸೊ ಕಾಲೇಜ್ ಹೋದ್ರು ನಿಂಕಲೆಗ್ ವೀಡಿಯೋ ಮಲ್ಪ ಪೆಟ್ರೋಲ್ ಪಾಡ್ರೆ ಉಂಡು ಗಾಡಿ ಕಾಲೇಜ್ ಒಂದು ಕೆಮಿಸ್ಟ್ರಿದ ಪ್ಲ್ಯಾನ್ ಪಾಡ್ದಿದ್ದಾರೆ ಲೀಡರ್ ಅಂಚನೆ ಮೇರೆ ಎಂಕ್ಲ ಕೆಮಿಸ್ಟ್ರಿದ ಲ್ಯಾಬ್ ಹೆಲ್ಪರ್ ಮೇರೆ ಎಡ್ಡೆ ಎಂಕ್ಲೆ ಪೂರ ಹೆಲ್ಪ್ ಮಲ್ಪುವೆರು ಪೂರ ರೆಡಿ ಮಲ್ಪೊಡು ಫ್ರಿಡ್ಜ್ ಹೈಡ್ರೋಜನ್ ಪೆರಾಕ್ಸೈಡ್ ಉಂಡು ಸೊ ಹೈಡ್ರೋಜನ್ ಪೆರಾಕ್ಸೈಡ್ ಕಂಡ್ರೆ ಪೂರ್ತೆ ಸೊ ಒಂದು ಪ್ರಿಪರೇಷನ್ ಬ್ಲಾಗ್ ಎಕ್ಸ್ಟೆನ್ಷನ್ ಆ್ಯಕ್ಟಿವಿಟಿದ ಒಂದೇ ಕೆಮಿಕಲ್ಸ್ ಪೊಟ್ಯಾಷಿಯಂ ಪರ್ಮಾಂಗನೇಟ್ ಸೊಲ್ಯೂಷನ್ ಅದು ಕಡೆ ಎಡಿಟ್ ಮಾಡ್ತೇನೆ ಮಾತಾಡಿ ಪೊಟ್ಯಾಷಿಯಂ ಪರ್ಮಾಂಗನೇಟ್ ಸೊಲ್ಯೂಷನ್ ಮಲ್ಪರೆಗೊಂಡು ಸೊ ಐ ಪೊಟ್ಯಾಷಿಯಂ ಪರ್ಮಾಂಗನೇಟ್ ಕ್ರಿಸ್ಟಲ್ ದೇತೋಡ 50 ml ವಾಟರ್ ಪಾಡ್ರೆ ತೋಜಾವನಿಗೆ ಸೊ ಒಂದಕ್ಕೆ ಜಯಂತಣ್ಣ ನಮಸ್ಕಾರ ಸೊ 50 ml ಹಿಡಿದು ಕಮ್ಮಿ ಪಾಡು ನಾನು ಒಂಚೂರು ಸ್ಟ್ರಾಂಗ್ ಬಂದೆ ಸೊ ಫಾಸ್ಟ್ ಫಾರ್ವರ್ಡ್ ಹಿಡ್ದಿಪ್ಪೆ ಅದು ಮಲ್ತೊಂದುಲ್ಲೆ ಪನ್ನಾಗ ಪೊಟ್ಯಾಷಿಯಂ ಪರ್ಮಾಂಗನೇಟ್ ಸೊಲ್ಯೂಷನ್ ಇದು ಮುಟ್ಟಾನಿಕಲೆ ಪೊಟ್ಯಾಷಿಯಂ ಪರ್ಮಾಂಗನೇಟ್ ಸೊಲ್ಯೂಷನ್ ಇತ್ತಿನವೇ ತೋಚಂದಿತ್ತೆ ಒಂದು ಪೊಟ್ಯಾಷಿಯಂ ಪರ್ಮಾಂಗನೇಟ್ ಕ್ರಿಸ್ಟಲ್ನ 50 ವಾಟರ್ಗೆ ಪಾದ್ ಅವಿನ ಸರಿ ಮಿಕ್ಸ್ ಮಲ್ಪುಡು ಐಟ್ ಕ್ರಿಸ್ಟಲ್ ಇಪ್ಪುಂಡು ಚೂರು ಚೂರಿತ್ತು ನಾನು ಕರೆಕ್ಟ್ ಮಿಕ್ಸ್ ಮಲ್ತೆ ಏತಾಪುಂಡು ಆತ ಅವು ಡಿಸಾಲ್ವ್ ಆಗೋಡು ಸೊ ಡಿಸಾಲ್ವ್ ಆಗಿ ಮುಟ್ಟ ಮಿಕ್ಸ್ ಮಲ್ತದು ದೆನ್ ಏನ ಮಲ್ತೀನಿ ಪನ್ನಾಗ ಅವೇನು ನಮ್ಮ ಏನ ಮಲ್ತೀನಿ ಎಕ್ಸ್ಪರಿಮೆಂಟ್ ಮಲ್ಪರೆ ಶುರು ಮುಕೊಂತೀನಿ ಹೈಡ್ರೋಜನ್ ಪೆರಾಕ್ಸೈಡ್ ಪಾಡು ಹೈಡ್ರೋಜನ್ ಪೆರಾಕ್ಸೈಡ್ ಹೈಡ್ರೋಜನ್ ಪೆರಾಕ್ಸೈಡ್ ಪಾಡ್ದಾಯ್ಬೋಕ ಆಯ್ಕ ವಿಮ್ ಪಾಡೋಡು ವಿಮ್ ದಾಯ ಪರ್ಪಿನ ಪನ್ನಾಗ ಫೋಮ್ ನಿಕ್ಕಲು ಆಲ್ರೆಡಿ ಅನ್ನ ವೀಡಿಯೋ ತೂತಾರೆ ಯಾನೊಂಜಿ ಏತು ಸತಿ ಮಲ್ದೊಂದಿಜ್ಜೆ ಎಲಿಫೆಂಟ್ ಟೂತ್ ಪೇಸ್ಟ್ ದೆನ್ ಆ್ಯಕ್ಚುಲಿ ಐಕ್ ಕಲರ್ ಪಾಡ್ರೆ ಕೊಂಡು ಇಜ್ಜೆ ಬಟ್ ಯಾನು ಈ ಸತಿ ಪಾಡ್ದಿದ್ದೆ ಯಾನು ಡೈರೆಕ್ಟ್ ಯಾನು ಪ್ರಿಪೇರ್ ಮಲ್ದಿನ ಪೊಟ್ಯಾಷಿಯಂ ಪರ್ಮಾಂಗನೇಟ್ ಪಾಡೋಡು ಸೊ ಒಂದು ರಿಯಾಕ್ಟ್ ಆದ ಫೋಮ್ ಕ್ರಿಯೇಟ್ ಮಾಡ್ಕೊಂಡು ಸೊ ಒಂದು ಎಲಿಫೆಂಟ್ ಟೂತ್ ಪೇಸ್ಟ್ ಫೈನಲಿ ದೆಕ್ಕಿ ಬುಕ್ಕ ಸಿಂಕ್ದ ಕಲರ್ ಇಂಚ್ ಹಾಕ್ತಂಡೆ ಒಂದು ಪುರ ಎಕ್ಸ್ಪೆರಿಮೆಂಟ್ ಸಕ್ಸಸ್ಫುಲ್ ಆಂಡು ಸೊ ಎಕ್ಸ್ಪೆರಿಮೆಂಟ್ ಮಲ್ಪೊಡಿ ಎಲಿಫೆಂಟ್ ಟೂತ್ ಪೇಸ್ಟ್ ಅಂತ ಸೊ ಎಕ್ಸ್ಟೆನ್ಷನ್ ಆ್ಯಕ್ಟಿವಿಟಿ ಪಂಡದ ನಾವು ಇಂಚ್ ಪುಂಡು ಏನಪ್ಪ ಅಂದ್ರೆ ನಿಕ್ಲಿಗೆ ನೆಕ್ಸ್ಟ್ ಪಂಪೆ ಸೊ ವ್ಲಾಗಿನ ಇತ್ತೆ ಫುಲ್ ಏನೊಂದು ಎಂಕ್ಲ ಕೆಮಿಸ್ಟ್ರಿ ಲ್ಯಾಬ್ ಅಂತ ತೋಜಾವೆ ರೂಮ್ ಒಂದು ಎಂಕಲ್ ಲ್ಯಾಬ್ದ ಒಂಜಿ ರೂಮ್ ಆಟ ಎಂಕಲ್ ಜಾಸ್ತಿ ಎಕ್ಸಾಮ್ ಪೂರ ನೆಟ್ಟೆ ನೆಪ್ಪುನು ಸೊ ಒಂದಿಟ್ಟು ಅಂದಲ್ಲ ಉಪಯೋಗ ಇಜ್ಜೆ ಎಂಕುಲ ಒಂದಿಟ್ಟು ನಮಗೆ ಫಿಲ್ಟ್ರೇಷನ್ ಪರೆಪ್ಪುಂಡು ಒಂದು ಫುಲ್ಲು ಲ್ಯಾಬ್ ಎಂಕಲ್ ಸೊ ಎನ್ನಕ್ಕೆ ರೂಮ್ ಜಾಗ ಒಂದು ಸೆಕೆಂಡ್ ನೆಟ್ಟೆ ಪೂರ ಎಕ್ವಿಪ್ಮೆಂಟ್ಸ್ ಇಪ್ಪುಂಡು ಐ ಮೀನ್ ಟೆಸ್ಟ್ ಟ್ಯೂಬ್ ಅವು ಪೂರ ಫನಲ್ ಅವು ಪೂರ
ಬೋರ್ಡ್ ಬೊಕ್ಕ ಒಂದು ಕೆಮಿಕಲ್ಸ್ ಅಲ್ಪ ಬೋರ್ಡ್ ಸೆಮಿನಾರ್ ಪೂರ ಮೂಲೆ ಮ್ಯೂಸಿಯಮ್ ಒಂದು ಝೂಲಜಿ ಲ್ಯಾಬ್ ಎಂಕ್ಲ ಡಿಪಾರ್ಟ್ಮೆಂಟ್ ಔಟ್ ಮ್ಯಾಮ್ ಡಿಪಾರ್ಟ್ಮೆಂಟ್ ಲ್ಯಾಬ್ ಇನ್ಸೈಡ್ ಸೊ ಆಯ್ಬೇಕು ಒಂದೇ ತವೆ ಸತ್ತೋಗ ಬಾಟ್ನಿ ಒಂದು ಕೆಮಿಸ್ಟ್ರಿ ಡಿಪಾರ್ಟ್ಮೆಂಟ್ ಆಫ್ ಕೆಮಿಸ್ಟ್ರಿ ಸೊ ನೆಟ್ ಹಿಡಿದು ಪೂದು ಶುರು ಆಪುಂಡು ಇಂಕಲೆನ ಲ್ಯಾಬ್ ಅಂತ ತೂತಾರೆ ನಿಂಕಲು ಪ್ರೀವಿಯಸ್ ಬ್ಲಾಗ್ ಇಡ್ಲ ಸೊ ಒಂದು ಪೂರ ಮ್ಯಾಗ್ಝಿನ್ ಅವು ಪೂರ ಕಾಣು ಸೊ ಅಡೆಮುಟ್ಟ ಉಂಡು ಅಡೆಮುಟ್ಟ ಪೋಡತ ಸೊ ನಿಕ್ಲೆ ಗೊತ್ತಿಪ್ಪ ಮುರಣಿ ಮೂಲಿತ್ತೀನಿ ಎಂಕೆ ಎಕ್ಸ್ಪೆರಿಮೆಂಟ್ ಹಾಂ ಹೌದಾ ಸೋಡಿಯಂ ಮೆಟಲ್ ಇದಲ್ಲ ರಿಯಾಕ್ಟಿವ್ ಒಂದು ಬ್ಲಾಸ್ಟ್ ಸೊ ಬೆಳಗ್ಗೆ ಮಾಡಿ ಅದು ಯಾವ ಪಾತ್ರೆ ಹೋಗ್ತದೆ ಅಂತ ಪಿನಾಫ್ತಲಿನಲ್ಲಿ ಗೊತ್ತಾಗ್ತದೆ ಸಾಕಣ್ಣ ಸಾಕು ಈಸಿ ಉಂಟು ಸೋಡಿಯಂ ಮೆಟಲ್ ಮೆಟಲ್ ಒಂದು ಜಾಗ್ರತೆ ಇರಬೇಕು ಪೇಂಟಿಂಗ್ ತೊಲೆ ಝೂಲಜಿ ಡಿಪಾರ್ಟ್ಮೆಂಟ್ ತಕ ಇತ್ತಲ್ಲಿ ಒಂದು ಝೂಲಜಿ ಒಂದು ನೆಟ್ಟೆ ಶಾರ್ಟೇಜ್ ಆಗಿ ನನ್ನ ದಾಲ ನೋಟಿಸ್ ಇತ್ತಿನ ಪಾಡುವೆ ನೋಟಿಸ್ ಬೋರ್ಡ್ ಒಂದು ಡಿಪಾರ್ಟ್ಮೆಂಟ್ ಒಂದಲ ಮುಲ್ಪಲ ಮುಲ್ಪೂರ್ ಎಂಕುಲು ಬ್ಯಾಗ್ ದೀಪನು ಚಪ್ಪಲ್ ನೆಟ್ಟೆ ದೀಪ ಪಂಡ ಲ್ಯಾಬ್ಗೆ ಚಪ್ಪಲ್ ಪಾಟೇಜಿ ಬಟ್ಟೆ ಕೆಮಿಸ್ಟ್ರಿ ದೈಕೊಂಡು ಎಕ್ಸ್ಪೆರಿಮೆಂಟ್ ಅದು ನೇಮ್ ಎಂತ ಫೈರ್ ಪ್ರೂಫ್ ಹ್ಯಾಂಡ್ ಕಲ್ಚರ್ ಕೈ ಬಂದರೆ ಪರವಾಗಿಲ್ಲಲ್ಲ ತೂಪತ್ತೊಡು ತೂಪತ್ತೊಡು ಹೂವಡಲ ಒಂದು ಕುಂಟು ಪೊತ್ತುಂಡು ಆ್ಯಕ್ಚುಲಿ ತೂಪತ್ತಂಡ ಬಟ್ ನೆಟ್ಟು ತೂಪತ್ತಂಡ ಕುಂಟು ದಾಲ ಪೊತ್ತುಜಿ ಕೈಗೆಂತ ಆಗೋದಿಲ್ಲವಾ ಹಾಂ ಆಯ್ತಾ ತುಲೆ ಪೊತ್ತುಜಿ ತುಲೆ ಹಾಂ ಪೀರ ಬರೋದಿಲ್ಲ ಸ್ಕೂಟಿ ಹೋಗುವಲ್ದಿತ್ತ ಒಂದು ವಿಡಿಯೋ ಮಲ್ದಿ ನಮ್ಮೆಲ್ಲ ಕಂಡ ಬದಿಟ್ಟು ಪುನಃ ಇಲ್ಲದ ಉಲೈ ಪಕ್ಕಿ ಬತ್ತು ಸೋಫಾದ ಬದಿಟ್ಟು ಕುಲ್ದಿತ್ತಂಡ ಸೊ ಒಂದು ವಿಡಿಯೋ ಕಂಟಿನ್ಯೂ ಆಪಡು